150 ಮೆಸೇಜ್ ಆಂಡ್ 250 ಕಾಲ್ ಆಂಡ್ ಉತ್ತರ ಕೊರ್ಪುಜ ಇದಾನೆ. ಹಾಯ್ ಹಲೋ ನಮಸ್ಕಾರ ಯಾನ್ ಮಿಕ್ಲಿನ ಮೋಕೆದ ತುಳುನಾಡ ತುಡರ ಕೀರ್ತಿ ಕಾರ್ಕಳ ಇನಿತ ಫ್ರ್ಯಾಂಕ್ ಕಾಲ್ದ 15ನೇ ಎಪಿಸೋಡ್ಗಿಂದ ಮಾತ ಮೋಕೆದ ಬಂದುಲೆಗೆ ಉಡಲ್ ದಿಂಜಿ ಸೊಲ್ಮೇಲನೆ ಸಂದ ಒಂದುಲೆ ಅಂಚನೆ ಬಂದುಲೆ ಏರು ಎನ್ನ ಯೂಟ್ಯೂಬ್ ಚಾನಲ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿರಕ್ಲು ಆಯ್ನಾತ್ ಬೇಗ ಬೇಗ ಬಂಡ ಇತ್ತೇನಿ ಸಬ್ಸ್ಕ್ರೈಬ್ ಮಲ್ಪೊಡು ಪಂದಕ್ಕೆ ಏನೊಂದುಲ್ಲೆ ಅಂಚನೆ ನಿಕ್ಲಿನ ಮಾತೆಲ್ಲ ಸಪೋರ್ಟ್ ಎಂಕ್ ಬೋರ್ಡು ಪನೊಂದುಲ್ಲೆ ಅಂಚನೆ ದಯದೀದು ಒಂದೆಟ್ಟು ಏರ್ಲ ಬೇಜಾರವರ ಬಲ್ಲಿ ಈ ಪ್ರೋಗ್ರಾಮ್ ಮಲ್ಪುನ್ ಖಾಲಿ ಎನ್ನ ಮಾತ ಎನ್ನ ಮೋಕೆದ ಬಂದುಲೆಗೆ ಕಲಾಭಿಮಾನಿಲೆಗೆ ಮನರಂಜನೆಗೋಸ್ಕರ ಈ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆ ಒಂದಿಟ್ಟು ಏರ್ಲ ಬೇಜಾರು ಮಲ್ಪಂದ ತಪ್ಪು ಅಪಾರ್ಥ ಎನ್ನದ ದಯದೀದಿ ಈ ಫ್ರ್ಯಾಂಕ್ ಕಾಲ್ ಎನ್ನ ಪ್ರೋಗ್ರಾಮ್ನು ಮಾತೆಲ್ಲ ಎಂಜಾಯ್ ಮಲ್ಪೊಡು ಪಂದಕ್ಕೆ ಏನೊಂದಿಲ್ಲ ಇನಿತ ಫ್ರ್ಯಾಂಕ್ ಕಾಲ್ ಅವರಲ್ಲೇ ನಿಕ್ಕೆ ಸಾಂಗ್ ಕೇಂದಾಗನೆ ಗೊತ್ತಾದಪ್ಪು ಭಾರಿ ಮಲ್ಲ ಕಾಮಿಡಿ ಆ್ಯಕ್ಟರ್ ಅಂಚನೆ ನಾಟಕದ ಮಲ್ಲ ಡ್ರಾಮಾ ಆರ್ಟಿಸ್ಟ್ ಆರ್ನ ಪುದರ್ ರವಿ ರಾಮ ಕುಂಜ ತೂಕ ಅರೇನು ಫ್ರ್ಯಾಂಕ್ ಮಲ್ಪರ ಟ್ರೈ ಮಾಡ್ತಂದಿಲ್ಲ ಆರು ಫ್ರ್ಯಾಂಕ್ ಆಪರ ಇಜ್ಜ ಬಂದು ತೂಕ ಅಥವಾ ಏನನೇ ಫ್ರ್ಯಾಂಕ್ ಮಲ್ಪರ ಬಂದು ತೂಕ ಅರೆ ಕಾಲ್ ಮಲ್ ತೂಕ ಅರೆ ಕಾಲ್ ಪಿಕಪ್ ಮಲ್ಪೆರ ಇಜ್ಜದ್ ಮಾತ್ರ ಗೊತ್ತುಜ್ಜಿ ರವಿ ರಾಮಕುಂಜ ತೂಕ ಆರು ಕಾಲ್ ರಿಸೀವ್ ಮಲ್ಪೆರ ಇಜ್ಜಂದು ಗೊತ್ತುಜ್ಜಿ ತೂಕ ಅರೆ ಕಾಲ್ ಮಲ್ ಕಾಲಿಂಗ್ ರಿಂಗ ಒಂದುಂಟು ಕಟ್ ಮಲ್ತೊಂದುಲ್ಲೇರು ಕೂಡ ಟ್ರೈ ಮಲ್ಪುಗ ಹಲೋ ರವೀಣ ನಮಸ್ಕಾರ. ನಮಸ್ಕಾರ. ಓಲ್ಲರ್ ಇರು ಬರ್ಪೆ ಬಂದು ಸುದ್ದಿಜ್ಜಿರ್ನ ಈರು ಓಲ್ಲರ್ ಇರು ಬರ್ಪೆ ಬಂದು ಸುದ್ದಿಜ್ಜಿ ಯಾನಿ ಸತೀಸಿ ಇನಿ ಇಲ್ಲೋಕೆಲ್ಲ ಬರ್ಪೆ ಬಂತಾರೆ ಇರು ಓಲ್ಲರು ಬಿಸಿ ಇಲ್ಲರು ಇರು ಅವು ಒಂದು ಪುತ್ತೂರ್ದೆ ಮುರಾಣಿ ಇಲ್ಲಾಗ ಬರ್ತದೆ ಪಂದು ಪೋತತ್ತೆ ಇಲ್ಲೋಕೆಲ್ಲ ಇನಿ ಬರೋಡು ಪಂದು ಪದ್ರಾಡರೇಕ್ ಮೂರ್ತ ಇರು ಬರ್ಪೆ ಬಂತಾರೆ ಇರು ಓಲ್ಲರು ಇನಿ ಎಂಚಿನ ರವಿಯಣ್ಣ ಇರು ಇಂಚ ಮಲ್ಪರ ಬಲ್ಲಿ ಮುರಾಣಿ ಇಲ್ಲ ಪೂರ ಬತ್ತದು ಎಂಕುಲು ಪೂರ ಪಂದು ಪೋತ ಇರು ಖಂಡಿತ ಪಂತ ಎಂಕುಲು ಮಿಸ್ ಮಲ್ಪರ ಬಲ್ಲಿ ಅಂದು ಇಜ್ಜಿ ಬರ್ಪೆಯನ್ನು ಏತು ಬಿಸಿತ್ತಲ ಬರ್ಪೆ ಅಂತಾರೆ ಇರು ಅಂದಿ ಇರಡಲ ಪಂತೆ ಎನ್ನ ಮೇರು ಪೊಪ್ಪಲ ಪಂತೇರು ಇರಡ ಯಾಲ ಪಂತೆ ಇರೋ ಕೂಡ ಮುರಾಣಿ ಕೂಡ ಫೋನ್ ಮಲ್ತು ಕೂಡ ಪಂತೆ ನಾಯ್ಕ ಇಜ್ಜಿ ಖಂಡಿತ ಬರ್ಪೆ ಪಂತಾರೆ ಇರು ಹಾಂ ಹಾಂ ಪಲ್ಲೆ ಹತ್ತು ಪಲ್ಲೆ ದಾನೆ ಇರು ಬತ್ತಿ ಜರ್ದಾನೆ ಪಲ್ಲೆ ಕಟ್ ಮಾಡ್ತೀರಿ ಕೂಡ ಟ್ರೈ ಮಲ್ಪು ಗಾಡಿಗೆ ಕೂಡ ಟ್ರೈ ಮಲ್ಪುಗ ಕಟ್ ಮಾಡ್ತೀರಿ ಕೂಡ ಆರೇ ಫೋನ್ ಮಾಡ್ತಂದ್ರಲ್ಲೇರು ಹಲೋ ಹಾಂ ಪಲ್ಲೆ ರವಿ ಅಣ್ಣ ಹಾಂ ಹಾಂ ಪಲ್ಲೆ ಕೇನುಂಟು ಪಲ್ಲೆ ಹಾಂ ಪಲ್ಲೆ ಹಾಂ ಪೊಲೀಸ್ ನಕ್ಲು ವ್ಯಾಕ್ಸಿನ್ ತೊಂದು ಈರು ಎಂಕ್ಲೆನ ಹಲೋ ಹಾಂ ವ್ಯಾಕ್ಸಿನ್ದಲ್ಲ ಬೋರ್ಡ್ ಅಂತ ಇಜ್ಜಿ ವ್ಯಾಕ್ಸಿನ್ ಇತ್ತು ಎಂಕುಲೆ ಕೊರ್ಪ ಮೂಲ ಇಲ್ಲ ಬತ್ತಂಡಾಂಡು ಹಾಂ
ಬೈಕಡೆ ವೆಹಿಕಲ್ ಓಪನ್ చేసిన ವ್ಯಾಕ್ಸಿನ್ ತಗೊಂಡಿದ್ದೀನ ವ್ಯಾಕ್ಸಿನ್ ತಗೊಂಡು ಅಂತೀನಿ ಟೆಸ್ಟ್ ಮಾಡ್ತಾನ ಸರ್ಟಿಫಿಕೇಟ್ ಬರೋ ಗೊತ್ತೋಣ ಅಂತೀನಿ ಅತ್ತ ಈರ್ ಪಲ್ಲೆ ಅತ್ತಿ ರವಿಯಣ್ಣ ಈರ್ ಪಲ್ಲೆ ಎಂಕ್ಲೆನ ಇಲ್ಲ ಪಲ್ಲೆ ಎಂಕ್ಲೆ ಇಲ್ಲ ಆರೆ ಪೊಲೀಸ್ದಾರೆ ಪೂರ ಗುರ್ತೊಂಡು ಎಂಕ್ಲೆ ಇಲ್ಲ ಪೂರ ಬರಂದುಪ್ಪೇರು ಈರ್ ಪಲ್ಲೆ ಎಂಕ್ಲೆ ಇಲ್ಲ ಇಲ್ಲೊಕ್ಕೆಲ್ಲ ಪಂತೇರಾರು ಗುರ್ತೊಂಡು ಎನ್ನ ಮೇರೆ ಶರಣ್ ಪನ್ನಾಂಡು ಆರೆಗ್ ಪೊಲೀಸ್ ನಕ್ಲಿಗೆ ಇರ್ ಪನ್ನಾಂಡು ಎಂಕ್ಲ ಇಲ್ಲ ಒಂಜಿ ಫ್ರೆಂಡ್ನ ಒಂಜಿ ದೋಸ್ತಿನ ಒಂಜಿ ಇಲ್ಲೊಕ್ಕೆಲ್ ಅಂಚಾದ ಇಲ್ಲೊಕ್ಕೆಲ್ಲ ಆದ ಎಂಕುಲು ಬೇಗ ಬರ್ಪ ಎಂಕುಲು ಉಂತು ಜಂದ ಪಲ್ಲೆ ಅಕ್ಲು ಬುಡ್ಪೇರು ಅತ್ತಿ ಯಾಂದಲ್ಲ ಇರಡ ಹತ್ತು ರವೆಣ್ಣ ಇರಡದಲ್ಲ ಗಿಫ್ಟ್ ಕೊರ್ರೆ ಬಂತೇನ ಹತ್ತದಲ್ಲ ಇರಡ ಬಂಗಾರ ಕೊರ್ರೆ ಬಂತೇನ ದಾಲ ಕೊರ್ಕ್ ಮುಡ್ಚಿ ಇರ್ ಬತ್ತದೊಂಜಿ ಬಂಜಾರ ಉಂದು ಬೋತಿಂದಲ್ಲ ಯಾವುದು ಅತ್ತ ಈರೊಂಜಿ ಬತ್ತದ ರಡ್ಡು ಬಂಜಾರ ಉಂದು ಬೋತುಂಡಲ್ಲ ಯಾವುದು ಅತ್ತ ಬಯ್ಯ ಬರ್ಪಾರ ಬಯ್ಯ ಬರ್ಪಾರ ಬಯ್ಯಾಗ ಎಂಕುಲು ಒಂಜಿ ಮಲ್ಲ ಪಾರ್ಟಿ ದಿತ್ತ ಟ್ಯಾರಿಸ್ ದ ಮಿತ್ ಬರ್ಪಾರ ಅಂದ್ ಬಯ್ಯಾಗ ಪೂರ ಇರಾಗ ಪೂರ ವ್ಯವಸ್ಥೆ ಪೂರ ಮಲ್ದುಂಡು ಇಲ್ಲ ಪುತ್ತೂರು ತಲ್ಪ ಒಂದುಂಡತೆ ದೇವಸ್ಥಾನ ಉಂಡತೆ ದೇವಸ್ಥಾನ ಉಂಡತೆ ಅಲ್ಪ ಪಿರೋಡ್ ಒಂಜಿ ಓಣಿ ಪೋತುನತೆ ಬರೀಟ್ ದೇವಸ್ಥಾನದಲ್ಲಿ ಬರೀಟ್ ಒಂಜಿ ಓಣಿ ಪೋತುಜಿ ಒಂಜಿ ರೋಡ್ ಪೋತುಜಿ ಒಂಜಿ ಮಣ್ಣ ರೋಡು ಅಲ್ಪ ಸರ್ತ ಬತ್ತದು ರೈಟ್ ಎತ್ತದು ಬಲಕ್ ಎತ್ತದು ಕೂಡ ಲೆಫ್ಟ್ ಎತ್ತದ ನಾನು ಅಲ್ಪನೇ ಇಲ್ಲ ಮಲ್ಲ ಇಲ್ಲ ತೋಜುಂಡು ಲೈಟಿಂಗ್ ಪೂರ ಮಲ್ದುಂಡು ಇಲ್ಲ ಪೂರ ಮಿತ್ತರ್ ತಿರ್ತು ಮದ ಲೈಟಿಂಗ್ ಪಿದೆ ಜನರೇಟ್ ಪೂರ ದೀತೀರು ಇರ ಗೊತ್ತಾಯ್ಜ್ರೆ ಗೊತ್ತಾಯ್ಜ್ರೆ ನಾನು ಲೊಕೇಶನ್ ಬೋರ್ಡ್ ಕಡಪುಡು ನೀರಾಗಿ ಬೋರ್ಡ್ ನೀರಾಗ ಇಲ್ಲ ಗಾಡಿ ಕಡಪುಡು ಅವೇ ಬೈಯಾಗ ಅಂಚತ್ತಣ್ಣ ಈರಾಗ ಒಂಜಿ ಎಂಕ್ಲು ಮೋಕೆಡ್ ಒಂಜಿ ಪಂತೀನಿ ಆಂಡ ಈರೊಂಜಿ ಬತ್ತು ಜರತೆ ಅವು ಒಂಜಿ ಮಸ್ತ್ ಬೇಜಾರ ಅಂಡ್ ಈರ್ ಮಲ್ಲೆಜಿ ಈರ್ ಮಧ್ಯಾಹ್ನ ಒಣಸು ಬತ್ತು ಜ ಮಲ್ಲೆಜಿ ಓಕೆ ಮಲ್ಲೆಜಿ ಅಣ್ಣ ಈರ್ನ ಸಾರಿ ನಾನು ದೊತ್ತೊಂದುವೆ ಓಕೆ ಸಾರಿ ನಾನು ದೊತ್ತೊಂದುವೆ ಇನ್ನು ರಾತ್ರಿಗೆ ಖಂಡಿತ ಬರೋಡೀರು ಇರಾಗ ಪೂರ ರೆಡಿ ಮಲ್ದನ್ ಪೂರ ವ್ಯವಸ್ಥೆ ಪೂರ ಮಲ್ದನ್ ಬರ್ಸೋಗ ಎಂಕುಲು ಪೂರ ಶೀಟದ ವ್ಯವಸ್ಥೆ ಪೂರ ಮಲ್ದ ಕುದ ಡಿಜೆ ಗೀಜೆ ಪೂರ ಮಲ್ದ ದಾಲ ಟೆನ್ಷನ್ ಇಚ್ಚಿ ದಾಲ ಮಸ್ತ್ ಅತ್ ಮಲ್ಲ ಜಾನಿರ ಕಾರ್ ಕಡ ಬಿಡುವ ಇಲ್ಲಾಗ ಅಂಚತ್ತಿ ಇರನೊಂಜಿ ಆತೊಂಜಿ ಮೋಕೆಡ್ ಒಂಜಿ ಎಂಕುಲು ಉಳ್ಳಾರ್ದ ಎಂಕುಲು ಎತ್ಕೊಳೊಂದುಲ್ಲ ಈರ್ ಸ್ಕೂಟಿಡ್ ಪೂರ ಬರ್ಪುನ ಸಮ ಇರಕ್ಕೆ ದಾಲ ಬರ್ಸದ ದಾಲ ಈರ್ ಟೆನ್ಷನ್ ಮಲ್ಪೊಡ್ಚಿ ರವಿ ಅಣ್ಣ ಈರ್ನ ಇಲ್ಲದ ಕಾರ್ದ ಮುದೇಲು ಮೂಟ ಎಂಕುಲು ಗಾಡಿ ಕಡ ಪುಡುವ ಈರ್ ಬತ್ತದ ರಾತ್ರಿ ಗಮ್ಮತ್ ಮಲ್ತದ ಕೂಡ ಈರನ್ನ ಇಲ್ಲ ಕೈತಲ್ಲ ಎಂಕುಲು ಬುಡ್ಪ ಅವೇ ಅವನ ಎತ್ತು ಗಂಟೆ ಬರ್ಪಾರು ಬೈಯರ್ ತೂಕ ತೀರ್ಕ ಕರೆಕ್ಟ್ ಪಂದ್ಪುಂಡ ಇರೋ ಒಂಜಿ ಸ್ಪೆಷಲ್ ಎಂಕುಲು ಪೂರ ಸೀಟ್ ಅವು ಸ್ಪೆಷಲ್ ಒಂಜಿ ಪೂರ ಇರಾಗ ಎಂಚಿನ ಬೋರ್ಡ್ ಪೂರ ಬೇತೆ ಅರೇಂಜ್ಮೆಂಟ್ ಎಂಕುಲು ರೆಡಿ ಮಾಡಿ ದೀಪ ಎಂಕುಲು ಈರೊಂಜಿ ಸ್ಪೆಷಲ್ ಗೆಸ್ಟ್ ಈರೊಂಜಿ ಎಂಕ್ಲೆಗೆ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಇತ್ತಿಲ್ಲಕ ರವಿ ಅಣ್ಣ ಸರ್ ಇರಾಗ ಬೊಕ್ಕ ಬೇತದಾಲ ಬೋರ್ಡ್ ಬೇತದಾಲ ವ್ಯವಸ್ಥೆ ಮಿನ್ನದಾಲ ಬೋರ್ಡೆ ಬೇತದಾಲ ಓಕೆ ರವಿ ಅಣ್ಣ ನಮಸ್ತೆ ರವಿ ಅಣ್ಣ ನಮಸ್ತೆ ಸಾರಿ ಬೇಜಾರು ಮಲ್ಪೊಡ್ಚಿ ಎನ್ನ ಪುದರ್ ಕೀರ್ತಿ ಕಾರ್ಕಳ ಬಂದೆ ಯಾನೊಂಜಿ ಈಗ ನಿನ್ ಫ್ರ್ಯಾಂಕ್ ಮಲ್ತೀನಿ ಎನ್ನ ಯೂಟ್ಯೂಬ್ ಚಾನಲ್ ಉಂಡು ತುಳುನಾಡ ತುಡರ್ ಕೀರ್ತಿ ಕಾರ್ಕಳ ಬಂದು ಯೂಟ್ಯೂಬ್ ಚಾನಲ್ ಉಂಡು ಯಾನಿರ ಲಿಂಕ್ ಕಡಪುಡು ಸಬ್ಸ್ಕ್ರೈಬ್ ಮಲ್ಪುಲೆ
ಓಕೆ ಓಕೆ ಬೇಜಾರು ಮಲ್ಪೊಡ್ಚಿ ಇರೊಂಜಿ ಫ್ರ್ಯಾಂಕ್ ಮಲ್ತೀನಿ ಅನ್ನೊಂಜಿ ಫ್ರ್ಯಾಂಕ್ ಕಾಲ್ದ ಒಂದು 13ನೇ ಎಪಿಸೋಡ್ ಯೂಟ್ಯೂಬ್ ಬರೋದುಂಡು ಮಸ್ತ್ ತುಳುನಾಟಕ್ಕೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು. ಓಕೆ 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 ಥ್ಯಾಂಕ್ ಯು. ಇರ್ನಲ್ಲಿ ಒಂಜಿ ಮೋಕೆ ಎಪ್ಪಡು ರವಿ ಅಣ್ಣ. ಓಕೆ ಖಂಡಿತ ಖಂಡಿತ. ಓಕೆ ಸೊಲ್ಮೇಲೆ ಥ್ಯಾಂಕ್ ಯು ಸೋ ಮಚ್. ತುಯರ ಬಂದಲೆ ಅರೆಗೆ ಫಸ್ಟ್ ಗೊತ್ತಾಯಿ ಲಾಸ್ಟಿಗೆ ಯಾನೆ ಪಂಡೆ ದಯಪಂಡ ಇಜ್ಜಿಂಡ ಬೊಕ್ಕ ಅವು ವೀಡಿಯೋ ಲಾಂಗ್ ಹಾಪುಂಡು. ಓಕೆ ಎಂದ ಮೋಕೆದ ಬಂದಲೆ ಇಂಚಿನ ನಿಕ್ಲು ಸಪೋರ್ಟ್ ಪುರ ಮಲ್ಪಲೆ ಇಂಚಿನ ಮೋಕೆ ಎಪ್ಪಡು. ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಲು ಎಂಜಾಯ್ ಮಲ್ಪಲೆ ಅಂಚಿನ ನಿಕ್ಲಿಗೆ ಇಷ್ಟ ಅಂಡ ಈ ತುಳುನಾಡ್ದ ಒಂಜಿ ಪ್ರೋಗ್ರಾಮ್ನು ನಿಕ್ಲು ಮಾತ ತುಳುನಾಡಿಗೆ ಪೂರ ಪಟ್ಟೊನ್ಲೆ ಇಂಚಿನ ಸಪೋರ್ಟ್ ಮಲ್ತೊಂದುಪ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್ ಸೋಲ್ಮೇಲು.